Friends, welcome back to my YouTube channel. ಇಂಚೊಲ್ಲರ್ ಮಾತೆರ್ಲ ಸೌಕ್ಯಲ್ಲರ್ ಪಂದೆ ಎನ್ನುವೆ ಏರ್ಪುರೇನ ಚಾನಲ್ನ ಸಬ್ಸ್ಕ್ರೈಬ್ ಮಲ್ದಿಜಾರ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಪನ್ನೊಂದು. ಇನ್ನಿತ ವೀಡಿಯೋ ನಾನು ಶುರು ಮಲ್ತೊಂದಿಲ್ಲ. ಜಿಯಾನ್ ಬಲೆ, ಜಿಯಾನ್ ಬಲೆ, ಜಿಯಾನ್. ಆಯ್ ಅವಳು ಬಾಲೆ ದೊಟ್ಟಡು ಕುಲ್ಲೊಂದು. ಅವಳು ಆಶಾ ಬಾಲೆಗೆ ಬಡ ಕೊರೊಂದಿಲ್ಲತೆ ಕಾರಡು ಕುಲ್ಲೊಂದೆ. ಅಲ್ನ ಪೋದು ಈ ಜನಲ. ಹಾಯ್ ಬಲ್ಲೆ, ದೂರ ಪೋಂದಿಲ್ಲ ನಮ್ಮ. ಮಮ್ಮಿ ಎನ್ನ ಅಜ್ಜಿ ಇಲ್ಲಡ. ಎನ್ನ ಅಜ್ಜಿ ಇಲ್ಲಡ ಪೋಂದಿಲ್ಲ. ಇತ್ತೆ ಆಯ್ನಲ್ಲ ಅಜ್ಜಿ ಇಲ್ಲಿಗೆ ಅವು ಕೋಡೆ ಪೋದಿತ್ತತೆ. ಅವು ಅವು ಎನ್ನ ಅಜ್ಜಿ ಇಲ್ಲಕ್ಕೆ ಏನೊಂದಿಲ್ಲೆ. ಅಂಚ ಇನಿ ಪೋಪುನ ಆಯ್ನ ಪಿಜ್ಜಿ ಇಲ್ಲಡೆ, ಎನ್ನ ಅಜ್ಜಿ ಇಲ್ಲಡೆ. ಅಂಚ ಬರ ಬಂತೇರು. ಅಂಚ ಅದು ಪೋಂದಿಲ್ಲ. ಎಂಕುಲೆ ಫ್ಯಾಮಿಲಿ ಪಂಡ ಪೊಪ್ಪ ಒಂಜಿ ಬರ್ಪುಜೆರ್, ಬೊಕ್ಕದಾಕಲು ಪೂರ ಪೋಂದಿಲ್ಲ. ಯಾನೊಂದು ರಮ್ಯ ಮುರನ್ ತೂತಿದಿತ್ತೊಲ್ಲತೆ ಸೀರೆ ಅವೆ ತೂತುದನು. ಸಿಂಪಲ್ ಅದು ಎಡ್ಡೆ ತೋಜುಂಡು. ಒಂದು ಮುರಾನ್ ಬೊಕ್ಕಲ ಜರಿ ಜರಿ ಸೀರೆದ ಲೆಕ್ಕ, ಸಿಲ್ಕ್ ಸೀರೆದ ಲೆಕ್ಕ ತುತ್ತೊಂದಿತ್ತೆ. ಇಕ್ಕೆ ಇನಿ ಒಂದು ಸಿಂಪಲ್ ಅದು ತುತ್ತುಗ ಅಂದು. ಅಂಚ ಸಿಂಪಲ್ ಅದು ರೆಡಿ ಆತೆ ಮೂಲು. ಯಾನ್ ಹೆಚ್ಚ ಒಂದುವೆ ಮಾಲೆ ಪಾಡ್ನು. ಎಂಕ್ ಇಷ್ಟ, ಮಸ್ತ್ ಇಷ್ಟ ಒಂದು ಮಾಲೆ. ಅಂಚ ಅದು ಶೋಕ್ಲ ತೋಜುಂಡತೆ. ಅಂಚ ಬೊಕ ಹೆಚ್ಚದಾಲ ಈ ವಾಚ್ ಬುರ್ಚ್ ಬನ್ನಿ ಆತ. ವಾಚ್ ಬುರ್ಚಿ, ಉದ್ದ ಕೈಯತ್ತ ಅಂಗಿ. ಜಿಯಾನಗ್ಲ ಅಂಚೆನೆ ಒಂದು ಅಂಗಿ ಪಾಡ್ಪಾದೆ. ದಾದ ಪಂಡ ಅವೇ ಅಂಗಿ ಬೋಡಿಗೆ. ಬೊಕ್ಕದ ಪೂರ ಪ್ಯಾಕಿಂಗ್ ಪಾಡ್ದೈತೆ. ಅದಕ್ಕೋಸ್ಕರ ನಾನು ಕೂಡ ಕೂಡ ಬುಡ್ಚಿದೆ ಎಪ್ಪುನು. ಒಂದು ಯಾನ್ ಪಂಡೆ ಟೀ ಶರ್ಟ್ ಪಾಡುಂದು. ಟೀ ಶರ್ಟ್ ಬುಡ್ಚಿದೆ, ಉದ್ದ ಕೈತ ಅಂಗಿ ಬೋಡಿಗೆ. ಅಂಚ ಟೈಮ್ ಪಾಡ್ನೆ. ಎನ್ನ ಮೊಬೈಲ್ ಬರುವ. ಮೊಬೈಲ್ ಪೂರ ಇಜ್ಜವಳು, ಗೊಬ್ಬರ ಜಾಗ ಉಂಡು, ಗೊಬ್ಬರ ಉಂಡು. ಮೊಬೈಲ್ ಮೊಬೈಲ್ ಎನ್ನ ದೀಪ. ಎಂಕುಲ್ಲಿತ್ತ ರೆಡಿ ಆಯ. ರೆಡಿ ಆದ್ ಮನೆತ ರಿಕ್ಷಾ ಬರೋಡು. ರಿಕ್ಷಾ ಬತ್ತಿ ಬೊಕ್ಕ ಪೋಪುನು ಒಂದು. ಹಾಯ್ ಪನ್. ಅಲ್ಲ, ಬಾಲೆಗ್ ಪಿದಾಡ್ಪ ಒಂದು ಬಿಸಿ ಇಲ್ಲೋಲು. ಜಿಯಾನ ಓರಿ ಆಂಟಿನಕ್ಲೆ ರೆಡಿ ಆಯಾರ, ರೆಡಿ ಆಯಾರ ಅಂದೆ, ರೆಡಿ ಆಯಾರ, ರೆಡಿ ಆಯಾರ ಅಂದೆ ಕೇನೊಂದಿಲ್ಲ. ತಲೆಲ್ಲ ಆಂಡ್ ಮೂಲು ತೂಲೆ, ಬರ್ಸಲ ಮಸ್ತ್ ಜೋರ್ದ ತೋಜಿದೆಂಡು. ಉಲಾಯಿ ಪೂರ ಪಿದಾಡೊಂದುಲ್ಲೇರ್ ಆತೆ ಪಿದಾಡ್ದು. ಜಿಯಲ್ಲ ರೆಡಿ. ಮೊಬೈಲ್ ಪತ್ತುಂಡ. ಮೊಬೈಲ್ ಪತ್ತೊಂಡು ರಿಜ್ಜಿ ಬಂಡೆ. ಏತ್ ಬೋಡ ಆತಿ ಎಲ್ಲ ಟ್ರೈನ್ ತೋಲ್ಲ ಅಂದ ಇದು ತಿಕ್ಕು ಜೊತೆ ಮೊಬೈಲ್. ಐಕ್ಕೋಸ್ಕರ ಇತ್ತೆ ಈ ಮಲ್ತೊಂದಿಜ್ಜನ. ಕತ್ತಲೆ ದಾಲ ತೋಜ್ಜಿ. ಪೋಂದುಲ್ಲೆರ್ ಲೈನ್. ಎಂಕುಲ್ಲ ಬತ್ತ ಪೂರ ಲೈನ್ ಕುಲೊಂದೆ ಎಂಕುಲು. ಹಾಯ್ ಬಂದೆ. ಎಕ್ಕಡ ಅಲ್ಲ, ಕತ್ತಲೆ ಆಯ್ತಾನೆ ಪಿದಾಡ್ದಾನ. ಐಕ್ ಆಡೆ ಪೋದು ವೀಡಿಯೋ ಮಲ್ಪುಗ ಅಂದೆ. ಕೋಲ ತೂವೊಂದಿಲ್ಲ, ಕೋಲ ತೂವೊಂದಿಲ್ಲ. ಜಿಯಾನಿಗಂತೂ ಮಸ್ತ್ ಖುಷಿ ಆನಿತ್ತು. ಉಲಾಯ್ತಿದೆ ಅನ್ಕೊಂದಿಲ್ಲೆ. ಅಂಚ ಅಮ್ಮ ಪಿದಾಯ್ಪೇರ್. ಅಂಚ ಯಾನ್ ಕೋಲ ಬತ್ತಿಟ್ಟಿಜ್ಜಿ. ಅಂಚ ಆದಿತ್ತೆ ಟಿವಿಡ್ ಕೋಲ ಪಾಡ್ದು ಕೊಡ್ತೇವೆ. ಅಂಚ ಕುಲೊಂದು ತೂಪ. ಅಂಚ ಹೀರೋಯಿನ್ ಇದ್ದೀನಿ ಎಲ್ಲ. ಮಾಮಿ ನಡೆ ಇದೆ ಮುಂತಲೆ. ಅಕ್ಕ ಹಾಯ್ ಬಲ್ಲೆ, ಅಲ್ಪೊಡ್ದೆ ಹಾಯ್ ಬಲ್ಲೆ. ಮಾಮಿ, ಮಾಮಿ ಹಾಯ್ ಬಲ್ಲೆ, ಮಾಮಿ ಹಾಯ್ ಬಲ್ಲೆ. ಬೊಕ್ಕದಕಲ್ ಪೂರೊಲ್ಲೆರ್. ಯಾನಿನೆ ಬೊಕ ಅಕ್ಕಲ ಹಾಯ್ ಬಲ್ಲೆ. ಅಕ್ಕ ಚನ್ನಕ್ಕ ಅಲ್ತಿರ್ದೆ ಹಾಯ್ ಬಲ್ಲೆ. ಪೋಯ್ ಸರ್ತಿ ಚಮ್ಮಿ ಅಕ್ಕದ ಯಾನ್ ಮಾಮಿ ಮಾತ್ರ ಇರ್ತದೆ. ಒಂದು ತಲೆ ಎಂಕ್ಲೆಲ್ಲ ಬಿಟ್ಟೆ. ಒಂದು ಹೊಸ ಹಾಯ್ ಬಲ್ಲೆ, ಹಾಯ್ ಬಲ್ಲೆ, ಹಾಯ್ ಬಲ್ಲೆ. ಅಲ್ಲ, ಎಂಕುಲು ಪೂರ ಬೈದನತೆ. ಅಂಚ ನಾಚಿಗೆ ಒಂದುಂಡು. ವಿಕ್ಕಿ ಹಾಯ್ ಬಲ್ಲೆ. ಹಾ ಕುಲ್ಲುವೆ. Good to see you here. It's been a while since we've been together. ಮೂಲ್ತು ಅಲ್ಲಿ ತಮ್ಮನ ಬಲಸರ ಪೂರ ರೆಡಿ ಆವೊಂದುಂಡು. ಮಾಮಿ ಉಂತುದು ಪನೊಂದುಲ್ಲೆರ್ ಅಕ್ಕನಕ್ಲೆಗ್ ಎಂಚ ಎಂಚ ಬಲಸೊಡು ಪಂದ್. ಬೊಕ್ಕೊಂಜಿ ಐನ ಪಂಡ, ಯಾನ್ ಮಸ್ತ್ ಸರ್ತಿ ಪಂತೆಲ, ಇತ್ತೆಲ ಪನೊಂದುಲ್ಲೆ. ದಾದ ಪಂಡ ಎಂಕ್ ಪ್ರತಿ ಸರ್ತಿಲ ನೆನಪಾಪುಂಡು. ಯಾನ್ ಅಜ್ಜಿಲ್ಲಡ ಪ್ರತಿ ಸರ್ತಿ ಬತ್ ಬರೊಂದಿತ್ತೆ ಅತೆ ದುಂಬು, ಮದ್ಮೆಡ್ ದುಂಬು ಎಲ್ಯಪ್ಪುನಗ. ಎಂಕ್ ಪೋರ ಮನಸಾವೊಂದಿತ್ತಿಜಿ. ದಾದ ಪಂಡ ಈ ಶನಿವಾರ ಬತ್ತುದು ಸೋಮವಾರ ಪೋಪುನುಂದಾಂಡ ಎಂಕ್ ಕಾಣಲಕ್ಕದಾನಗ ಉದಾಸೀನ ಆಪುಂಡು ಪೋರ. ಯಾನ್ ಇನ ಆಲ್ಪುನು ಪಂಡ ಮಾಮಿ ಪನ್ಪುನು, ಮಾಮಿ ಅಮ್ಮ ಫೋನ್ ಮಲ್ಪುಲೆ, ಯಾನ್ ಇನಿ ಕುಲ್ಲುವೆ ಪಂದ್. ಮಾಮಿ ಬೊಕ್ಕ ಕಾಂಡೆ ಬೇಗನೆ ಫೋನ್ ಮಲ್ತೊಂದಿತ್ತೆರ್. ಪಂಡ ಪೊಪ್ಪ ಬೊಕ್ಕ ಕೆಲಸ ಪೋಪೆರತೆ, ಪೊಪ್ಪನೊಂಜಿ ಪರ್ಮಿಷನ್ ನಮಕ್ ಬೋಡಿಪ್ಪುಂಡು. ಅಂಚ ಪೊಪ್ಪ ಪೋ ಕೆಲಸ ಪೋಡ್ದುಮ್ಮೆ ಮಾಮಿಗ್ ಪನ್ಪುನು, ಪೊಪ್ಪಡ ಪಲ್ಲೆ, ಅಮ್ಮಡ ಪಲ್ಲೆ, ಯಾನ್ ಇನಿ ಕುಲ್ಲುವೆ ಅಂದ್. ಅಂಚ ಯಾನ್ ಕುಲ್ಲೊಂದಿತ್ತೆ. ಇಡೆ ಬತ್ತಂಡ ಪೋರ ಮನಸಾವೊಂದಿತ್ತಿಜಿ. ಇತ್ತೆ ಎಂಚ ಆತನ್ ಪಂಡ ಮದ್ಮೆ ಆಯಿ ಬೊಕ್ಕ ಬತ್ತಂಡ ಒಂಜಿ ದಿನಲ ಕುಲ್ಲರ ಬಾರಿ ಬಂಗೋ ತಿಕ್ಕುನು ಬೊಕ್ಕ ಅತ್ತಂಡ ಬತ್ತದ ಇಂಚೆನ ಅರ್ಜೆಂಟ್ ಅರ್ಜೆಂಟ್ ಪೋಡಾಪುಂಡು ಇತ್ತೆ ಉಂದು ತೂಲೆ ಇನಿ ರಾತ್ರೆ ಪಂಡ ತಮ್ಮನ ದಾನಿ ಮನದಾನಿ ಎಂಕ್ಲೆಗ್ ಬೊಂಬಾಯಿ ಪಿದಾಡೋಡು ಇತ್ತುಂಡು ಯಾನ್ ಪ್ಯಾಕಿಂಗ್ ದ ವೀಡಿಯೋ ಮಲ್ತಾತೆ ಆನಿ ರಾತ್ರೆ ಎಂಕ್ಲೆಗ್ ಇಂಚಿ ಬರೋಡು ಇತ್ತುಂಡು ಅಂಚ ಪೂರ ಅರ್ಜೆಂಟ್ ಅರ್ಜೆಂಟ್ ಆದ್ ಪೋಂಡು. ಬೊಕ್ಕ ಏನ ಪಂಡ ಅಜ್ಜಿಲ್ಲಡನ್ ಮಾತ್ರ ಅತ್ತೆ ಯಾನ್ ದೊಡ್ಡಮ್ಮನಾಡೆ ಆಡ್ ಆಂಟಿನಕ್ಲೆಡ ಆಡ್ ಪೂರ ಕೊಡಿಗುಂಡತೆ ರಜೆಟ್ ಪೋವೊಂದಿತ್ತೆ ಉಂದು ಪೂರ ಎಂಕ್ ನೆನಪಾವೊಂದಿತ್ತುಂಡು ಪಂಡ ಇತ್ತೆ ಮಸ್ತ್ ಮಿಸ್ ಮಲ್ತೊಂದುಲ್ಲೆ ಓಲ್ಲ ಪೋದು ಹೆಚ್ಚ ಕುಲ್ಲರ ಆಪುಜಿ ಇಂದ್. ಊರು ಬರ್ಪುನನೆ ಒಂತೆ ದಿನೊಕು ಊರು ಬತ್ತಿ ಬೊಕ್ಕ ಎಂಚನೆ ಆಪುಂಡು ಪಂಡ ಇಲ್ಲಡ್ದ್ ಪಿದಾಡ್ನ ಓಡೆಲ ಬೊರ್ಚಿಂದ ಆಪುಂಡು ಪಂಡ ಮೂಲ ಇಲ್ಲದುಲಾಯಿ ಕುಲ್ಲುನತೆ ಬೊಕ್ಕ ಊರುಡು ಏನ ಪಂಡ ಅಮ್ಮನಕ್ಲೊಟ್ಟುಡು ಇಪ್ಪುಗ ಅಂದ್ ಏಪೊಗೊರ ಅಮ್ಮನಕ್ಲೆನ ಬರ್ಪುನು ಅಲ್ತ್ ಅಂಚಿ ಇಂಚಿ ಪೋಪುನ ಇರ್ತ ಅಕ್ಲೆಗ್ ಒಂತೆ ಟೈಮ್ ಕೊರ್ಕ ಪಂದ್ ಅಂಚ ಆಪುಂಡು. ಬೊಕ್ಕ ಮೂಲು ತೂವೊಲಿ ಇತ್ತೆ ಪೂರ ಸ್ವೀಟ್ ಪೂರ ಬಲಸೊಂದುಲ್ಲೆರ್ ಅಂಚ ಎಂಕುಲು ಯೂಟ್ಯೂಬರ್ ಆಯ್ನ್ ಯೂಟ್ಯೂಬರ್ ಆಯ್ ಬೊಕ್ಕೊಂಡತೆ ಎಂಕ್ಲೆ ಪ್ರತಿ ಒಂಜಿಲ ವೀಡಿಯೋ ಮಲ್ಪೊಡು ಆಪುಂಡು ಎಂಕಲ್ನ ಲೈಫ್ ನಾವೊಂದುಂಡು ಪೂರ ಪ್ರತಿ ಒಂಜಿಲ ವೀಡಿಯೋ ತಜಪಾಡ್ ಆಪುಂಡು ಬೊಕ್ಕ ಏನಪ್ಪ ಪಂಡ ಎಂಕ್ಲೆಗ್ಲ ನೆನಪುಗೊಂದು ಇಪ್ಪುಂಡು ವೀಡಿಯೋ ತೂವರ ಆಪುಂಡು ಉಂದು ಮೂಲು ತೂವೊಲಿ ಉಂದು ಎನ್ನ ಅಕ್ಕನಕುಲು ಬೊಕ್ಕ ಎನ್ನ ಅಣ್ಣನ ಬುಡೆದಿ ಅಕಲ್ನ ಮದ್ಮೆದ ಪೂರ ವೀಡಿಯೋ ಪೂರ ಪಾಡ್ದಿತ್ತೆ ನಿಕುಲು ಏರ್ಲ ತೂದಿತ್ತಿಜಾರ್ನ ತೂವೊಲಿ ಮೂಲಿತ್ತ ತರೆಕ್ ಎಣ್ಣೆಲ ಪಾಡೊಂದುಲ್ಲೆರ್ ಯಾನ್ ಅವ್ವೆ ಪನೊಂದಿತ್ತೆ ಎಲ್ಲೆ ಬೊಂಬೈ ವಾರ ಎಲ್ಲ ತರೆಕ್ ಮೀಯರ್ ಇಜ್ಜತೆ ಅಮ್ಮನ ಇಲ್ಲಡ್ದು ಪೋನಾಗ ಪಂದ್. ಎಂಕ್ ಮಂಡೆಗ್ ಎಣ್ಣೆ ಪಂಡ್ ಪಂಡ ದುಂಬುರ್ದೊಕಲ ಉದಾಸೀನ ಜಾಸ್ತಿ ಅವು ಒಂಥರ ಕಿರಿಕಿರಿ ಆಪುಂಡು ಎಂಕ್ ಆಂಡ ದಾದ ಉಂದು ಪೂರ ಶಾಸ್ತ್ರ ಇಪ್ಪುನ ಇರ್ದಾತ್ರ ಪಾಡೊಡೆ ಆಪುಂಡತೆ ಅಂಚ ಮೂಲಿತ್ತೆ ಒರಿ ಒರಿಯ ಬತ್ತ್ ಸ್ವೀಟ್ ಪೂರ ಕೊರೊಂದುಲ್ಲೆರ್ ಅಂಚ. ಬೇತಕ್ಲೆ ಬಲಸಿನ ಎಂಚ ಆಪುಂಡು ಪಂಡ ಈತ್ ಬಗೆ ಸ್ವೀಟ್ ಉಂಡು ಅವು ತಿನ್ಕ ಉಂದು ತಿನ್ಕ ಅಂದ್ ಆಪುಂಡು ಆಂಡ ನಮಕ್ ಬಲಸುವೆರತೆ ಆ ಟೈಮ್ ಏನಲ ತಿನ್ನೋಡುಂದೆ ಆಪುಜಿ ಎಂಕ್ ಪಂಡ ಹೆಚ್ಚ ಏನಲ ಉಂದಿಪ್ಪುಜಿ ಪಂಡ ಅವು ಒಂಥರ ಮುಖ ಸೆಟ್ಲೆಕ ಆಪುಂಡತೆ ನಮಕ್ ತೂದು ಅಂಚ ಮೂಲು ತೂವೊಲಿ ಎನ್ನ ಮಗನ್ ತೂಲೆ ಒಂಜಿ ಮಾಸ್ಕ್ ಪಾಡೊಂದು ತಿರ್ಗೊಂದುಲ್ಲೆ ಆಯಗಂತು ಮಸ್ತ್ ಖುಷಿ ಆದ್ ಪೋತುಂಡು ಅಂಚಿದ ಬಾಕಿಲ್ಲೆ ಇಂಚಿದ ಬಾಕಿಲ್ಲೆ ಅಂಚಿದ ಪೋಪುಂಡು ಇಂಚಿದ ಪೋಪುಂಡು ಪೂರ ಮಲ್ತೊಂದುಲ್ಲೆ ಬೊಕ್ಕ ನಿಕ್ಕ್ ವೀಡಿಯೋಗ್ಲ ವಾಯ್ಸ್ ಓವರ್ ಕೊರೊಂದುಲ್ಲೆ ಎಂಕುಲು ಪಾತೆರ್ನೆಲ ದೀತೆ ಬೊಕ್ಕ ವಾಯ್ಸ್ ಓವರ್ಲ ಕೊರೊಂದುಲ್ಲೆ ದಾದ ಪಂಡುಂಡತೆ ಟಿವಿದ ಸೌಂಡ್ ಬರೊಂದಿತ್ತುಂಡು ವೀಡಿಯೋ ಮಲ್ಪುನಗ ಮಂಡೆ ಪೋಪುಜಿ ಒಯ್ತಲ ಸೌಂಡ್ ಉಂಡು ಪಂದ್ ಆತ್ ಗೊತ್ತಾಪುಜಿ ವೀಡಿಯೋ ಮಲ್ತೊಂದೆ ಪೋಪುನತೆ ಇಜ್ಜಿಂಡ ಸೌಂಡ್ ದೆತ್ತುಂಡ ನಿಕ್ಲೆಗ್ಲ ಆತ್ ಕ್ಲಿಯರ್ ಪಂಡ ಇಪ್ಪುಂಡು ಪಂಡ ಎಂಕ್ಲು ಪೂರ ಪಾತೆರೊಂದಿತ್ತೆ ಈನ ಮಜಾಕ್ ಪೂರ ಮಲ್ತೊಂದಿತ್ತ ಪಂದ್ ಅಂಚ ಉಂದು ಎಡಿಟ್ ಮಲ್ಪುನಗ ದಾಲ ಮಲ್ಪುಲೆಕ ಇಜ್ಜಿ ಐತ ಸೌಂಡ್ ಒಂತೆ ಮೆಲ್ಲ ದೀವೊಡಾಪುಂಡು ಬೊಕ್ಕ ಎಂಕ್ ವಾಯ್ಸ್ ಓವರ್ ಕೊರೊಡಾಪುಂಡು ಅಂಚ ಐತ ಪ್ರತಿ ಒರಿ ಒರಿ ಬತ್ತುದು ಒಂಜೊಂಜಿ ಸ್ವೀಟ್ ಪೂರ ಕೊರೊಂದುಲ್ಲೆರ್ ಪೊಪ್ಪ ಬತ್ತಿದಿಜ್ಜೆರ್ ಪೊಪ್ಪ ಕೆಲ್ಸಗ್ ಪೋದಿತ್ತೆರ್ ಅತೆ ಅಂಚ ಅರೆ ಸಾಕಲಾದಿತ್ತುಂಡು ಬೊಕ್ಕ ಇಲ್ಲಡೆ ಏರಂಡಲ ಬೋಡಾಪುಂಡತೆ ಐಕೋಸ್ಕರ ಪೊಪ್ಪ ಬೈದ್ಜೆರ್ ಬೊಕ್ಕ ಎಂಕುಲು ಪೂರ ಪೋದಿತ್ತ. ಮಸ್ತ್ ಖುಷಿ ಆಂಡ್ ಒಂತೆ ಪೊರ್ತು ಪೋಂಡಲ ಮಸ್ತ್ ಖುಷಿ ಆಂಡ್ ದಾದ ಪಂಡ ಮನದರಿ ಬೊಂಬಾಯಿ ಪೂರ ಪಿದಡೋಡು ಇತ್ತಿನೆರ್ದಾತ್ರ ಒಂತೆ ಬೇಗನೆ ಪೂರ ಪೋದು ಸುಧಾರ್ತುದು ಬತ್ತುದು ದಾದ ಪಂಡ ಮನದನಿಗ್ಲ ಒಂತೆನ್ನ ಪ್ಯಾಕಿಂಗ್ ಪೂರ ಇತ್ತಿನ ಇದ್ರೆ ಪೂರ ಆವಡತೆ ಐಕೋಸ್ಕರ ಮೂಲಿತ್ತೆ ಮಲ್ಲಿಗೆ ಪೂರ ದೀವೊಂದುಲ್ಲೆರ್ ಎಂಕ್ಲೆನ ಕಿನ್ನಿನ್ ತೊಜಪಾರ ಇಜ್ಜತೆ ಐಕೋಸ್ಕರ ಯಾನ್ ಆಂಡಲ ಚುಚುರು ತುಚುರು ತೋಜೊಂದುಲ್ಲೆ ದಾಲ ಮಲ್ಪುಲೆಕ ಇಜ್ಜಿ ಯಾನ್ ಮಲ್ಲೆಜ್ ಒಂಜಿ ವರ್ಷ ಆಯಿ ಬೊಕ್ಕ ಆಯನ ಮೋನೆ ತೊಜಪಾಗಂದ್ ಯಾನ್ ಎನ್ನುನು ಅಂಚ ಊರು ಬತ್ತಿ ಬೊಕ್ಕನೆ ಎಂಕ್ ಮಲ್ಲಿಗೆ ತೂವ ಮೂಲರ ಫಂಕ್ಷನ್ ಇತ್ತುಂಡು ಅಲ್ಪ ದೀತೆ ಆಂಡ ಊರು ಬತ್ತಿ ಬೊಕ್ಕ ಊರ್ದ ಮಲ್ಲಿಗೆ ತಿವ ದಿಯರ ತಿಕ್ಕುಂಡು ಮಸ್ತ್ ಖುಷಿ ಆವೊಂದಿತ್ತುಂಡು ಎಂಕ್ ಮುಲ್ತಡಿತ್ತೆ ಜಿಯಾನ್ ಬತ್ತೆ ಜಿಯಾನ್ಗ್ ಜನ ಇತ್ತೆರ್ ಗೊಬ್ಬರ ಅಂಚಾದ್ ಎನ್ನ ಆತ್ ಕೇರಳ ಆಪುಜಿ ಇತ್ತೆ ಗೊತ್ತಿತ್ತುಂಡತೆ ರಡ್ಡ್ ಸರ್ತಿ ತಮ್ಮನ ಪೋಯಿನಲ್ಪ ದಾಲ ದೆತ್ತ್ ತಿಂಡ್ರೆ ಇಪ್ಪುಂಡುಂದು ಇತ್ತೆ ಪನೊಡುಂದಿಜ್ಜಿ ಆಯನ ದೆತ್ತ್ ತಿನೊಂದಿತ್ತೆ ಅಂಚ ಇತ್ತೆ ಆಶಾನಕ್ಲು ಬತ್ತೆರ್ ಪಂಡ ಮಾಮಿನಕ್ಲ್ನ ಪೂರ ಆಂಡ್ ಕೊರ್ದು ಇತ್ತೆ ಆಶಾನಕ್ಲು ಕೊರೊಂದುಲ್ಲೆರ್ ಬೊಕ್ಕ ಏನಪ್ಪ ಪಂಡ ಮಾತೆರೆಗ್ಲ ಯಾನ್ thank you ಪನ್ಪೆ ಎನ್ನ ಮಾಮಿಗ್ ಆವಡ್ ಅಕ್ಕನಕ್ಲೆಗ್ ಆವಡ್ ಪೂರ ಜನಕ್ thank you ಪನ್ಪೆ. ಎಂಕ್ ಈತ್ ಮೋಕೆಡ್ ತಮ್ಮನ ಪಾಡ್ನಿಕ್ ಪ್ರತಿ ಒಂಜಿ ಪ್ರತಿ ಒರಿಯಗ್ಲ thank you ಪನ್ಪೆ. ಮಸ್ತ್ ಖುಷಿ ಆಂಡ್ ಎಂಕ್ ಮಾತ್ರ ಇನ್ ಎಂಚ ಪನೊಡುಂದು ಗೊತ್ತಾಪುಜಿ ಅಂಚ ವೀಡಿಯೋಡ್ ಯಾನ್ ಓಲ ಕಟ್ ಮಲ್ಪರ ಪೋತುಜಿ ಎಂಚ ಉಂಡತೆ ಅಂಚನೆ ವೀಡಿಯೋ ಪಾಡೊಂದುಲ್ಲೆ ಪಂಡ ಒಂತೆ ವಾಯ್ಸ್ ಅವರ್ ವಾಯ್ಸ್ ಒಂತೆ ಕಮ್ಮಿ ಮಲ್ತೊಂದುಲ್ಲೆ ನಮ್ಮ ಮೂಲು ಪುಲ್ಲಿನ್ ಪತ್ತೊಂದಿತ್ತೆರ್ ಅಂಚಾದಿತ್ತೆ ಆರೆಗ್ ಏರ್ಲ ಜಟೆ ಇಜ್ಜಿ ಐಕೋಸ್ಕರ ಪನೊಂದಿತ್ತೆರ್ ಎನ್ನೊಟ್ಟುಡು ಏರ್ಲ ಇಜ್ಜಿ ಫೋಟೋ ದೆಪ್ಪರೆ ಅಂದ್. ದಾದ ಪಂಡ ಅಮ್ಮ ಒಂಜಿ ಪುಲ್ಲಿ ಆತಂಡ ಬೊಕ್ಕೊಂಜಿ ಪುಲ್ಲಿ ಬೊಕ್ಕೊಂಜಿ ಪುಲ್ಲಿ ಆತಂಡ ರಡ್ಡ್ ಪುಲ್ಲಿ ಅರ್ಲಿಂದುಂಡತೆ ತೂವೊಡಾಪುಂಡು. ಎಲ್ಯ ಪುಲ್ಲಿನಾಂಡಲ ಎಟ್ಲೀಸ್ಟ್ ಒಂತೆ ಮಸ್ತಿ ಕಮ್ಮಿ ಇಪ್ಪುಂಡು. ದಾದ ಪಂಡ ಒಂಜಿ ಕಡೆ ಜೆಪ್ಪುಡಾವನತೆ ಮಲ್ಲ ಪುಲ್ಲಿಗ್ ಬೆರಿಯನೆ ಬೋಡಾಪುಂಡು. ಅಂಚ ಇಜ್ಜಿಂಡ ಅಂಚಿಡ್ದ ಪೋಪುನು ಇಂಚಿಡ್ದ ಪೋಪುನು ಪೂರ ಮಲ್ಪೇದೆ ಅಂಚ. ಇತ್ತೆ ಬಲಸೆ ಪೂರ ಆಂಡ್ ಪೂರ ಬಲಸೆ. ಮಸ್ತ್ ಖುಷಿ ಆವೊಂದುಂಡು ದಾದ ಪಂಡ ಈತ ಪೂರ ಮಲ್ತುದೆನ ತೂದು ಇತ್ತೆ ವನಸ್ ಚಪ್ಪೆನೆ ಬರ್ಪುಂಡು ಈತ ಪೂರ ಮಲ್ತುದೆರ್ ಎಂಕೋಸ್ಕರ ಅಂಚ ಇತ್ತೆ ವನಸ್ ಜಿಯಾನ ಜನ ತಿಕ್ಕುದತ್ತೆ ಆಯಂಚ ಬಿಜಿ ಇಲ್ಲದೆ ಮಂಡಿ ಕೊಂಚ ಇಂದಿ ಒಂದು ಕೋರಿದ ಸಾರು, ಕೋರಿ ಸುಕ್ಕ, ಕೋರಿ ಸುಕ್ಕ. ಫೋಟೋ. ಕೋಡ ಜಿಲ್ಲೆಡೆ ಪೋದು ರಾತ್ರಿ ಆಯ್ತು ಪತ್ತು ಪತ್ತರ ಗಂಟೆ ಆತನದ ಅದನ. ಅಂಚ ಬೊಕ್ಕ ಏನು ವೀಡಿಯೋ ಮಲ್ಪರೆ ಪೋಯಿಜಿ. ಅಡೆಗೆ ಎಣ್ಣೆ ಮಲ್ತೆ ಬೊಕ್ಕ ಬತ್ತಿ ಸಾಕಲಾದಿತ್ತನತೆ ಇನ್ನು ಇಂಚಲ ಪಿದಾಡ್ರುಂಡು. ಅಂಚ ಅದು ವೀಡಿಯೋಲ ಎಂಡ್ ಮಲ್ತೆ ಕಾಂಡೆಲಾಕದಂತ ಪುರ್ಸೊತ್ತು ಉಂಡಾಯಿಜಿ. ಪ್ಯಾಕಿಂಗ್ ಒರಿದನ ಪೂರ ಮಲ್ಪರೆ ಇತ್ತನ. ಅಂಚ ಅಂಚ ಇತ್ತೆ ವೀಡಿಯೋನೊಂಜಿ ಎಂಡ್ ಮಲ್ಪುಗ ಅಂದ್. ಸಾ ಖುಷಿ ಆಂಡ್ ಪೋದು ಬತ್ತನ ಮಾತ್ರ. ಪಂಡ ಏನ ಪನ್ಪೆ ಒಂಜಿ ಪೋಯತೆ ಖುಷಿ ಪಂಡ ಒಂಜಿ ಪೋದು ಬತ್ತನ ನಮಕ್ ಎಂಚ ಖುಷಿ ಆಪುಂಡು ಅಂಚ ಖುಷಿ ಆಂಡ್. ದಾದ ಅನ್ಪುಂಡು ಪೋದು ಹೆಚ್ಚು ಟೈಮ್ ತಿಕ್ಕಿಜಿ ಮಾತ್ರ ಅಲ್ಪ ಕುಲ್ಲೊಂದು ಪಾತೆರ ಪೂರ ಅಂದ್. ದಾದ ಪಂಡ ಅರ್ಜೆಂಟ್ ಅರ್ಜೆಂಟ್ ಪೋದು ಅರ್ಜೆಂಟ್ ಅರ್ಜೆಂಟ್ ಬತ್ತೇನೆ. ಪಂಡ ಇನಿ ಪಿದಾಡ್ರೆ ಇತ್ತನ ಅಂಚ ಅದು ಇಜ್ಜಿಂಡ ಒಂಜಿ ದಿನ ಕುಲ್ದಾರ ಪೋಯಿ ಸರ್ತಿ ಒಂಜಿ ದಿನ ಕುಲ್ದು ಬತ್ತಿತ್ತ. ಈ ಸರ್ತಿ ಕುಲ್ದಾರ ಪೂರ ದಾಯಲ ಇಜ್ಜಿ ಕಾಲೇನಿ ಮೋನೆದ ಚಪಾತಿ ಬರ್ರ ಅಂದ್. ಮಾತ್ರ ತಮ್ಮನ ಪೂರ ಮಸ್ತ್ ಎಡ್ಡೆಡ್ ಆಂಡ್, ಮಸ್ತ್ ಖುಷಿ ಆಂಡ್ ಎಂಕ್. ಅಂಚ ಇನಿತ ಈತೆ ವೀಡಿಯೋ. ನೆಕ್ಸ್ಟ್ ದ ವೀಡಿಯೋ ತಿಕ್ಕುವೆ ಆತ್ನೇಟ ಮಾತೆರೆಗ್ಲ ಬಾಯ್ ಬಾಯ್.